Guys, ಪೂರರ್ಗಳ ನಮಸ್ಕಾರ, ಪೂರರ್ಗಳ ಸ್ವಾಗತ. ದೂರ ಪೋಪುಣೆ ಬಂಡ ಈ ಫೆಷಲ್ ಒಂಜಿ ಟ್ರಾವೆಲಿಂಗ್ ವಿಡಿಯೋ, ಒಂಜಿ ರೈಡ್. ರಡ್ಡ್ ಬೈಕ್ ದಿಡ್ದು ನಮ್ಮ ಒಂಜಿ ಕಿಡ್ಲ ಒಂಜಿ ರೈಡ್ ಪನ್ಪುಣೆ ಗೈಸ್. ಇನಿ ನಮ್ಮ ದಾಯ್ತ ಪನ್ಪುಣೆ ಬಂಡ ರಾಣಿಪುರ ಪನ್ಪುಣ ಪ್ಲೇಸ್ಗೆ ನಮ್ಮ ಇನಿ ಪೋಪುಣೆ. ನಮ್ಮೊಟ್ಟಿಗೆ ಎನ್ನ ಬ್ರದರ್ ಅಣ್ಣ ಅಕ್ಷಯ್ ಅಕ್ಷಯ್ ಕುಮಾರ್ ಉಲ್ಲೆ. ಐದು ನಮ್ಮ ಸನತ್ ಕುಮಾರ್ ಜಿ. ಇಂದೆ ನಮ್ಮ ಮರಲೆ ಒಳ್ಳೆ. ಅಲ್ಲ, ಅವನು ಪೂರ ಕಾಮಿಡಿ ಕಾಮಿಡಿ. ನಾನು ಒರಿಯ ಬರಿಯರುಳ್ಳಿ ಆಯನ ಪುತಾರು ಬುಕ್ಕ ಉಂಟೆ. ಒಂಜಿ ಅಡ್ಡಿ ಪೊಲೆ ಒಂಜಿ ಪವರ್ ಆಯಿ ಚುರುಕು ಒಂದು ಅನ್ಪುಗ. ಇದೆ ಕಟ್ ಮಾಡ್ತು. ಇದು ಗಂಟೆ ಇದು. ಗಂಟೆ ಏನ್ ಮಗ. ಇದು ಪಾಸರ ಒಂದು ಬೋಡು ಅಂಚ ನಮ್ಮ ಲೋಗ ಒಂದು ಬಂದು ಬುಕ್ನೆ comedy. Chill. Hi guys, ಇತ್ತೆ ನಮ್ಮ ಯಾನ್, ಸನತ್, ಪ್ರಮೋದ್, ಬುಕ ಅಕ್ಷಯ್ ಪೂರ ಸೇರ್ದು ನಮ್ಮ ರಾಣಿಪುರಗ್ ಪೋಪಣೆ. ಪೂರ ರೆಡಿ ಆಂಡ್. ಅಕ್ಲಿತ ಪೋಪೇರು. ಇತ್ತೆ ನಮ್ಮ ಎಂಕ್ಲ ಮಾತ್ರ ಬಾಕಿ, ಯಾನ್ಲ ಪ್ರಮೋದ್ಲ. ಎಂಕ್ಲ ಬೈಕ್ ಶೈನಿ ಹೀರೋ ಅಂತ ತೋಜೋಂಡು. ನಮ್ಮದ ಬೈಕ್ ರೈಡ್ ಪೋಪಣೆ ಗೈಸ್. ರಡ್ಡ್ ಬೈಕ್ ದಿಡ್ದು ಚಳಿಲ ಒಂದುಂಡು ಗೈಸ್. ಕಿಡಿಲ ಏನ ಚಳಿಲ ಉಂಡು. ಚಳಿಲ ಎಡ್ಡ ಬರ್ಸದ ಮುಗಲ್ಲ ಇತ್ತುಂಡು ಗೈಸ್. ನಮಿತ ಬೈಕ್ ಸೈಡ್ ಹಿಡಿದಿರ್ಪೆ ಗೈಸ್. ಸೈಡ್ ದಿಡ್ದು ನಮ್ಮ ರೈಡ್ ಸ್ಟಾರ್ಟ್ ಅನ್ಪುಗ. ಎಡ ಅಡ್ಡಿ ಪೊಲಿಟ್ಟೆ ರೈಡ್ ಸ್ಟಾರ್ಟ್ ಮಂತ್ ಅಡ್ಡಿ ಪೊಲಿಟ್ಟೆ ನಮ್ಮ ಎಂಜಾಯ್ ಮಂತ್ ವರ್ಕ ಗೈಸ್. ಬಲೆ ಪೋಯಿ. ನಮ್ಮ ಎಡ್ಡೆ ಮುಗಲ್ಲುಂಡು, ಎಡ್ಡೆ ಪಚ್ಚ ಪುಲುಂಡು, ಎಡ್ಡೆ ಪಚ್ಚ ಪಚ್ಚಲ ಒಂದುಂಡು ರೋಡ್. ಎಡ್ಡೆ ರೋಡ್ಲ ಎಂಕ್ಲನವ್ಲೆ ಇತ್ತೆ ಎಡ್ಡೆ ರೋಡ್ ಆತುಂಡು. ನಮ್ಮ ಇತ್ತೆ ಪೆರ್ಲ ಕರಿದು ಉಕ್ಕಿನಡಕ ಅನ್ಪುನ ಪ್ಲೇಸ್ ಎತ್ತ. ಮುಲು ಮೆಡಿಕಲ್ ಕಾಲೇಜ್ ಪೂರ ಉಂಡು. ನಮ್ಮ ಅವ್ಲ ಕರಿದು ಪಳ್ಳದರ್ಕ ಅನ್ಪುನ ಗುವೆಲ್ಗೆ ಎತ್ತದ. ಪಳ್ಳದರ್ಕ ಒಂಜಿ ಸುದೆತ್ತ ಸಂಕನೆ ಒಂಜಿ ತೋಡುದಂಚನೆ ಆತುಂಡು ಗೈಸ್. ತೂಯರನೇ ಬೇಜಾರ ಆವೊಂದುಂಡು. ನಮ್ಮ ಇತ್ತೆ ಮುಲ್ತುಲ ಬಾಯ್ ಬಾಯ್ ಪಂಡೊಂದು ನೆಕ್ಸ್ಟ್ ಸ್ಟಾಪ್ ಪೋಯಿ. ಅಕ್ಲ ದುಂಬು ಪೋತೆರ್. ಅಕ್ಲು ದುಂಬು ಪೋದು ತೋಜುಜೆರ್. ಓಲ ಒಂಜಿ ಜನ ತೋಜುಂಡು ರೋಡ್. ಏರ ಪಂಡುದು ಗೊತ್ತುಜ್ಜಿ, ಯಾರ ಊರು ತಕಲಾದ್ ಪೂಯರನ್ಲ. ನಮ್ಮ ಮುಲ್ತುಲ ಬಾಯ್ ಬಾಯ್ ಪಂಡೊಂದು ನನದ ಸ್ಟಾಪ್ ವೈ ಗಾಯ್ಸ್. ನಮ್ಮಿತ್ತೆ ಬದ್ಯಡ್ಕಾಗ ಎತ್ತದ. ಬದ್ಯಡ್ಕಡ್ ನಮ್ಮ ಅಕ್ಷಯ್ ಕುಮಾರ್ನ ಬೈಕ್ದ ಚೂರು ಯಾರು ಕಡಿಮೆ ಆತನ ಗೈಸ್. ಸನತ್ತಲ ಅಕ್ಷಯ್ ಎಲ್ಲ ಇತ್ತನ ಬೈಕ್ದ. ನಮ್ಮ ಗ್ಯಾರೇಜ್ ನಡ್ಕ ಗೈಸ್. ಗ್ಯಾರೇಜ್ ಓಲುಂಡ ತೂಕ. ಬದ್ಯಡ್ಕಡ್ ಬದ್ಯಡ್ಕ ಪೋಯ್ ಅಕ್ಲ ತೋಜು ಬೇರೆ ಅವಳ ಎದುರು ಬರ್ಪ. ಆ ಬೈಕ್ದ ಯಾರು ಕಡಿಮೆ ಆತನ ತೋಜೊಂಡು. ಕಂಟಿನ್ಯೂ ಅದು ಪೋಯ್ ಆ ಗ್ಯಾರೇಜ್ ತಿಕ್ಕಂಡು ಗಾಯ್ಸ್. ಗ್ಯಾರೇಜ್ ಯಾರು ಪಾಡ್ದು ನಮ್ಮ next ride continue ಮನ್ಪುಗ. ನಮ್ಮ ಇತ್ತೆ ಬದ್ಯಡ್ಕಡ್ ಉಲ್ಲ. ಬದ್ಯಡ್ಕ ಮನ್ಪುನ ಒಂಜಿ ಟರ್ನಿಂಗ್ ಪಾಯಿಂಟ್. ಕುಂಬ್ಳೆಗ್ ಕಾಸರಗೋಡು ಪೂರ ದಿಗಡಿಗ್ಲ ಪೋಯರ ಆಪುಂಡು. ನಮ್ಮ ಇತ್ತೆ ಮುಲ್ತುಲ ಎಂಚ ಉಂಡು ಸಿಟಿದುಲ ಏರ್ಲ ಜನ ಪೂರ ಕಡಿಮೆ ತೋಜುಂಡು. ದಾನೆ ಬೊಲ್ಪತ್ತ ಅಂತ ತೋಜುಂಡು. ನಮ್ಮ ಇತ್ತೆ ಮುಲ್ತುಲ ಕಂಟಿನ್ಯೂ ಮಂತೊಂದು ಪೋಯಿ. ಎಡ ಅಡ್ಡಿ ಪೊಲಿ ಉಂಡು. ಹೋಟೆಲ್ ಪೂರ ಓಪನ್ ಆತನ ತೋಜುಂಡು. ಎಡ್ಡೆ ಜನಲ ಉಂಡು, ಸಾಧಾರಣ ಜನ ಉಂಡು ಗೈಸ್. ಬೊಲ್ಪುಲ ಅದುಲ ನಮ್ಮ ಮುಲ್ಪರ್ದು ಬಾಯಿ ಬಾಯಿ ಪಂಡೊಂದು ಜಡ್ಡೆ ರೋಡುಡೆ ಪೋಯಿ ಗೈಸ್. ಬಲಿ. ಹಲೋ ಗಾಯ್ಸ್, ಜಿಂಜ ಪೊರ್ತದ ಅಕ್ಷಯಲ ಸನತ್ತಲ ತಿಕ್ಕೇರಿ. ಅಕ್ಲೆ ಎದುರು ಪೋಂದುಲ್ಲೇರು. ಎಂಕ್ಲೆ ಪಿರಾವುಡುಲ. ರೋಡ್ಲ ಸೂಪರ್ ಆದುಂಡು. ಒಂಜಿ ಕಾರ್ಲ ಉಂಡು ಅವಳು. ನಮ್ಮ ಎದುರು ಪೋಯಿ ಮೆಲಾನೆ. ಓ ಎಂಚ ಉಂಡು ಗಾಯ್ಸ್! ಚಿರ್ತು ಬಿಲ್ಡಿಂಗ್ ಮಾತ ತೋಜುಂಡು, ಎಲ್ಲೆಲ್ಲೆ ಬಿಲ್ಡಿಂಗ್. ಯೋ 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 ಯೋ, ಕಂಟಿನ್ಯೂ ಮಾತ ಎದುರು ಪಿಕಪ್ಲು ಉಂಡು. ಯೋ ಎಂಚ, ಓ ಸೂಪರ್! ನಮ್ಮ ಎದುರು ಪೋಯಿ, ಎದುರು ಪೋಯಿ. ಎಂಚ ಆಪುಂಡು ಗೊತ್ತುಜಿ. ನಮ್ಮ ರೈಡ್ ಎಂಚ ಆಪುಂಡು, ಸಕ್ಸಸ್ ಆಪುಂಡು ಗೊತ್ತುಜಿ ಗೈಸ್. ಕ್ಲೈಮೇಟ್ ಸರಿ ಸೂಪರ್ ಉಂಡು. ನಮ್ಮ ಕಂಟಿನ್ಯೂ ಅಂತ ಪೋಯಿ. ಇಂಜ ಪೋತದ ರಾಣಿಪುರ ಎತ್ತಿಯ. ನಮ್ಮ 3 ಕಿಲೋಮೀಟರ್ ಎತ್ತಿನ ರಾಣಿಪುರ ಎತ್ತಿನ ಗಾಯ್ಸ್. ಕಂಟಿನ್ಯೂ ಅಂತಂದು ಪೋಯಿ. ನಮ್ಮ ಜಿಂಜ ಪೊರ್ತದ ರಾಣಿಪುರ ಮುಟ್ಟ ಮುಟ್ಟ ಎತ್ತಿಯ ಗಾಯ್ಸ್. ನಮ್ಮದ ಒಂಜಿ ಕ್ಯಾಂಟೀನ್, ಒಂಜಿ ಹೋಟೆಲ್ಗೆ ಬತ್ತದು. ಒಂಜಿ ತಟ್ಟು ಕಡಂದ ತೋಜುಂಡು. ಆಡೆ ಬತ್ತದ ನೀರು ನಮ್ಮ ತಿನ್ಪುಣ ಒಂದ ದೆತೊನ್ಕ. ಬಳ ಬಡ್ಡಾಂಡ ಜಿಂಜ ನಡಪಿಯರುಂಡತ, ಅವ ಐಕ್ ದೆತೊನ್ಕ. ಜಿಂಜ ಪೊರ್ತದ ನಮ್ಮ ಪಾರ್ಕಿಂಗ್ ಪೂರ ಮಾಂತದ ನಮ್ಮ ಟಿಕೆಟ್ ಕೌಂಟ್ರಿಗೆ ಬತ್ತದು. ನೀರು ಪೂರ ದೆತ್ತೊಂದು ಟಿಕೆಟ್ ದೆಪ್ಪಿರ ಪೋಯಿ. ಟಿಕೆಟ್ ದೆತ್ತದು ಬುಕ್ಕ ರೈಡ್ ಶುರು ಅನ್ಪುಗ ಗಾಯ್ಸ್. ಟಿಕೆಟ್ಗೆ ಏತಂಡದು ಗೊತ್ತುಜ್ಜಿ. ಅಡಲ್ಟ್ಗೆ 50 ರೂಪಾಯಿ, ಚಿಲ್ಡ್ರನ್ಗೆ 20 ರೂಪಾಯಿ, ಫಾರಿನರ್ಗೆ 150 ರೂಪಾಯಿ, ಕ್ಯಾಮರಾಗೆ 50 ರೂಪಾಯಿ. ಚಣಿಲ್ ಮನ್ಪುಣ ಒಂದ ಉಂಡಿಗೆ ಕುಂಡಾಚೆ ಪೂರ ಉಂಡಿಗೆ. ಅವಳು ಬೋರ್ಡ್ ಪಾಡ್ದು ಉಂಡು. ಪಿಲಿಲ ಉಂಡ, ಪಿಲಿಜ್ಜ ಆನೆ ಉಂಡ ತೋಜೋಡು. ನಮ್ಮ ಕಂಟಿನ್ಯೂ ಅಂತಂದು ಪೋಯಿ. ಅಕ್ಲ ಅವಳು ಉಳ್ಳೇರು ಮೂಜನಲ. ನಮ್ಮ ಅಕ್ಲ ಟಿಕೆಟ್ ತೆಪ್ಪಿರ ಹೋಯ್ನಿ. ಓ ಒಂದು ಸೋಕುಂಡ. ಇಂದು ರಾಣಿಪುರದ ಒಂಜಿ ಇಂದು ಚಿತ್ರನೇ. ನಮ್ಮ ಟಿಕೆಟ್ ಊರ ದೆತ್ತದು ರೈಡ್ ಕಂಟಿನ್ಯೂ ಅಂತಂದುಲ್ಲ. ಯಾಲ್ನ ಪ್ರಮೋದ್, ಅಕ್ಷಯ್ ಬುಕ್ಕ ಸನತ್ ಕುಮಾರ್. ಓ ಎಂಚ ಉಂಡು ಮರ ಗುಡ್ಡೆ ಪೂರ ನಮ್ಮ ಅಂಚನೆ ಗುಡ್ಡೆ. ಆ 2.5 ಕಿಲೋಮೀಟ್ರ್ ಉಂಡಿಗೆ ಆ ಇಲ್ ಇಲ್ಸ್ ಆ ಗುಡ್ಡೆಗೆ. ನಾನು ಇಂಗ್ಲೀಷ್ ಬಾತಿರ ನೋಡ್ಚಿ ಹಾಲ ಅಂತ ನೋಡ್ಚಿ. ನಮ್ಮ ಕಂಟಿನ್ಯೂ ಅಂತಂದು ಪೋಯಿ. ಮೆಲಾನೆ ಪೋಯಿ. ಆನೆ ಪಡೋಂದು ಪೋಯಿ. ಆನೆ ಬಂದೊಂದು ಆನೆ ನಮ್ಮೂರ ಆನೆ ಇಂಚನೆ ಪಂಡ್ ಪದ್ಯ ಪಂಡೊಂದು ಅಂತ ಪೋಯಿ. ಪಡಿ ಪೂರ ದಾಟದು, ಮಿತ್ತು ದಾಟದು. ಮಿತ್ತು ಪೋಯಿ ಪ್ರಮೋದ್ ಲೆತ್ತೆ ದಾಯ್ತೆ ಸೋಕುಂಡ ಸೋಕುಂಡಿಗೆ ಅಡ್ಡಿ ಪೊಲಿಯದುಂಡಿಗೆ ನಮ್ಮ ಮೆಲಾನೆ ನರ್ತೊಂದು ಪೋಯಿ ಅಯೋರ ಬತ್ತದೆ ಪ್ರಮೋದಲ ಅಕ್ಷಯಲೋರ ಬತ್ತದೆ ರಾಣಿಯೋರ ಒಂಜಿ ರಡ್ಡ್ ವರ್ಷ ದುಂಬು ಬತ್ತಿತ್ತೇರಿಗೆ ಐನ ಐನ ಸಾದಿ ಗೊತ್ತಿತ್ತುಂಡು ಐನ ಐನೇ ತೂವೊಂದು ಬತ್ತನೆ ಗೈಸ್ ಪಾತೆರ್ನ ಮಿಸ್ಟೇಕ್ ಇತ್ತಂಡ ಸಾರಿ. ನಮ್ಮ ಮೆದ ಮೆಲಾನೆ ನರ್ತೊಂದು ಪೋಯಿ ಈ ಕಲ್ಲು ಈ ಬಲ್ಲೆ ಈ ತೋಟ ಒಂಜಿ ತೋಟ ಒಂಜಿ ಗುಡ್ಡೆನೆ ತೋಜೋಡು ಮೆಲಾನೆ ಪಾತೆರೊಂದು ಪೋಯಿ ಪದ್ಯ ಪಣ್ಣೊಂದು ಎಡ್ಡೆ ಉಂಡು ಪ್ಲೇಸ್ ನರ್ತೊಂದು ಪೋಪುನ ಫೀಲಿಂಗೇ ಬೇತೆ ಗೈಸ್. ಸನತ್ ಶೂ ಬರ್ತೆ ಎಂಕ್ಲ ಜೋಡು ಬರ್ತೇನೆ ಎಂಕ್ಲ ಮಲ್ ಎಂಕ್ಲ ಬಂದ ಪವರ್ ಆತ ಅಂಚ ಜೋಡು ಬರ್ತೇನೆ ನಡಪುಣೆ. ಒಂಜಿ ಫ್ಯಾಮಿಲಿ ತಿಕ್ಕುಂಡು ದೊಂಬುಂಡಿಗೆ ದೊಂಬು ದೊಂಬುಂಡಿಗೆ ಫ್ಯಾಮಿಲಿ ಒಂಜಿ ಮಲಯಾಳಿ ಫ್ಯಾಮಿಲಿ ತೋಜುಂಡು ಅಕ್ಲಡ ಪಾತೆರ್ದು ನಮ್ಮ ಕಂಟಿನ್ಯೂ ಅಂತೊಂದು ಪೋಯಿ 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 ಈ ಬಲ್ಲೆ ಒಬ್ಬೋ ಎಡ್ಡೆ ಅಂದುಂಡು ಉಚ್ಚಿತ್ತನ ತಪ್ಪಂತು ಓ ಯೋ ಯೋ ಎಂಚ ಉಂಡು ಗಾಯ್ಸ್ ಎಷ್ಟು ಎಂಕ್ ಇಷ್ಟ ಉಂಡು ತುಂಬ ಇಷ್ಟ ಉಂಡು ಎಂಕ್ಲೆ ಬಚ್ಚಿ ಬಚ್ಚಿಂಡು ಚಾಯ್ ಗಾಯ್ಸ್ ಚೂರು ನಮ್ಮ ಕಂಟಿನ್ಯೂ ಅಂತಂದು ಪೋಯಿ ಕಂಟಿನ್ಯೂ ಅಂತಂದು ಪೋಯಿ ಒಂಜಿ ದಿಂಜ ಬೊತ್ತದ ಒಂಜಿ ಪ್ಲೇಸ್ ತಿಕ್ಕುಂಡು ಒಂದು ಮುಳ್ಳುಲ ಬಲ್ಲೆಲ ಪೂರ ಮಿಕ್ಸ್ ಆಯಿನ ಒಂಜಿ ಪ್ಲೇಸ್ ಗೈಸ್ ಅಡ್ಡಿ ಬೊಲೆದುಂಡು ನನ ಕಂಟಿನ್ಯೂ ಅಂತಂದು ಪೋಯಿ ನಮ್ಮ ಅಲ್ಪತ್ತುಲಿ ಬಾಹುಬಲಿ ಬತ್ತೊಂದು ಪೋಯಿನಂಚನೆ ಪೋಪಿವರಿ ಪ್ರಮೋದ್ ನಮ್ಮ ಮೆಲಾನೆ ಪಾತೆರೊಂದು ತೆಲ್ತೊಂದು ಬುಲ್ತೊಂದು ಪೂರ ಪೋಡಾಪುಂಡು ನನ ದಿಂಜ ಪುರ್ತದ ಒಂಜಿ ತಂಪಾಯಿನ ಪ್ಲೇಸ್ ತಿಕ್ಕುಂಡು ಗಾಯ್ಸ್ ಎಂಚ ಉಂಡು ಗಾಯ್ಸ್ ಅಡ್ಡ ಅಡ್ಡಿ ಬೊಲಿ ಆಪೆಡಿ ಈಪೆಡ್ ಮರ ಗಿಡ ನಡುಟ್ಟು ಒಂಜಿ ಸಾದಿ ನಡುಟ್ಟು ಎಂಕ್ಲ ಪೋಪುನ ಒಂಜಿ ಸ್ಟೈಲೇ ಬೇತೆ ಗಾಯ್ಸ್ ದಿಂಜ ಪುರ್ತದ ಒಂಜಿ ಬ್ಯೂಟಿಫುಲ್ ಆಯಿನ ಒಂಜಿ ವ್ಯೂ ಪಾಯಿಂಟ್ ತಿಕ್ಕುಂಡು ತೂಲೆ ಎಂಚ ಇತ್ತು ಏತ್ ಸೋಕುಂಡು ಕಮೆಂಟ್ ಪನ್ಪುಲೆ ಯೋ ಎಂಚ ಉಂಡು ಗಾಯ್ಸ್ ಯೋ ಮೈಂದು ತೂಲೆ ಗಾಯ್ಸ್ ಮೈಂದು ಯೋ ಎಂಕ್ ಜಿಂಜ ಇಷ್ಟ ಆಂಡ್ ನಿಕ್ಲೆ ಇಷ್ಟ ಆಂಡ ಒಂಜಿ ಲೈಕ್ ಪನ್ಪುಲೆ ಎಂಕ್ ಒಂತೊರ್ತು ಮೂಲು ಕುಲ್ಲುದು ಪೋಯಿ ಗಾಯ್ಸ್ ಎಡ್ಡೆ ಪ್ಲೇಸ್ ತಿಕ್ಕುಂಡ ಕುಲ್ಲುಗ ನಾನೊರ ಬರಿಯರಿ ಇಜ್ಜತ್ತ ನಾ ಬರ್ಪುಣ ಏಪಂಡದು ನಮ್ಗೆ ಗೊತ್ತುಜಿ ಗಾಯ್ಸ್ ಜಿಂಜ ಪುರ್ತ ಅಂದು ಆಯ್ತು ಇಂದು ಆನೆದ ಅಂಬಿಯಾ ಓ ಆನೆದ ಅಂಬಿ ಗಾಯ್ಸ್ ಅಂಬಿ ಈ ಅಂಬಿ ಮುಳು ಆನೆ ಬರ್ಪುಣ ತೋಜುಂಡು ಏ ಪಲವಾರ ಅಂದು ಆನೆದ ಅಂಬಿ ಅಂದ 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 ಅಂತ ಆನೆದ ಅಂಬಿ ಗೈಸ್ ನಮ್ಮ ಮುಳ್ಪಡ ಒಂತೊರ್ತು ಕುಲ್ಲುದು ಪೋಯಿ ಗಾಯ್ಸ್ ಇಷ್ಟ ಆಂಡ ಲೈಕ್ ಪನ್ಪುಲೆ ಇಷ್ಟ ಜನ ಡಿಸ್ಲೈಕ್ ಪನ್ಪುಲೆ ಬಲೆ ಮುಳೆ ಮೆಲ್ಲ ಮುಳ್ಳು ನೀರುದ ಕುಪ್ಪಿ ತಿರುದು ಅಲ್ಪ ಒಂಜಿ ಪಾದೆ ಕಲ್ಲು ತೋಜಿಂಡು ಐಟು ಕುಲ್ಲುಗ ಅಲ್ಪ ದಿಂಜ ಫೋಟೋ ಅಂತ ದೆತ್ತುದು ಪೋಯಿ ಗಾಯ್ಸ್ ಯೋ ಮುಳು ಪಾದೆ ಕಲ್ಲುಡು ಕುಲ್ಲುದು ಫೋಟೋ ಒಂಜಿ ವೀಡಿಯೋ ಗಾಯ್ಸ್ ಉಂದು ಯೋ ಎಂಚ ಉಂಡು ಗಾಯ್ಸ್ ಮುಲ್ತು ಕಂಟಿನ್ಯೂ ಮನ್ಪುಗ ಗಾಯ್ಸ್ ಪ್ರಮೋದ್ ಎದುರುಳ್ಳಿ ಕಪ್ಪಂಗಿದೆ ಪ್ರಮೋದ್ ಕೆಂಪಂಗಿದೆ ಅಕ್ಷಯ್ ಕುಮಾರ್ ಬುಕ್ಕೊಂಜಿ ಕಪ್ಪಂಗಿದೆ ಸನತ್ ಕುಮಾರ್ ಗಾಯ್ಸ್ ನಮ ಎದುರು ಪೋಯಿ ಅಲ್ಪ ಒಂಜಿ ಟಾಪ್ ತೋಜುಂಡು ಒಂದು ಸೈಡ್ ತೋಜುನ ಒಂಜಿ view point guys ಎಂಚ ಉಂಡು ಪನ್ಲೆ ಗಾಯ್ಸ್ ಓ ಮುಳು ಪಾದೆಗಾಲಡು ಕುಲ್ಲುದು ಪಾತೆರ್ದು ನೀರು ಬರ್ದು ಚಿಪ್ಸ್ ತಿಂದುದು ಪೋಯಿ ಗೈಸ್ ಕಂಟಿನ್ಯೂ ಅಂತಂದು ಪೋಯಿ ಚಿರ್ತುಪೂರ್ನ ಲಕ್ಕೇರ್ಲೆ ಬಲ್ಲಿ ಗೈಸ್ ಅಂಚ ಉಂಡು ಗುಂಡಿ ಪೂರ ಅವು ಕಾಡ ತೋಜುಂಡು ಪೂರ ಕಾಡು ಕಾಡವು ಆನೆ ಪುರಪ್ಪು ಆನೆ ಪಿಲಿ ಪುರಪ್ಪು ಯೋ ಎಂಚ ಉಂಡು ಗಾಯ್ಸ್ ಇಷ್ಟ ಉಮ್ಮ ದೇವರೇ ಎಂಚ ಉಂಡು ಬತ್ತನಿಗೆ ಅಸಲಾಂಡು ಗಾಯ್ಸ್ ಎಡ್ಡೆ ಕ್ಲೈಮೇಟ್ಲ ಗಾಯ್ಸ್ ಮುಲ್ತು ಕಂಟಿನ್ಯೂ ಅಂತಂದು ಪೋಯಿ ಗಾಯ್ಸ್ ಎದುರು ಜಿಂಜ ಜನ ಉಳ್ಳೇರು ಪ್ರಾಯದಕ್ಲು ಉಳ್ಳೇರು ಜವನೇರು ಉಳ್ಳೇರು ಪೂರ ಉಳ್ಳೇರು ಎಂಕ್ಲು ಮಲ್ಲಕ್ಲ ತಂಚ ಎಂಕ್ಲು ಅಂಚ ಪನ್ಪುಣೆ ಗಾಯ್ಸ್ ನಮ್ಮ ಕಂಟಿನ್ಯೂ ಪೋಯಿ ಯೋ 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 ಎಂಚ ಉಂಡು ಗಾಯ್ಸ್ ಎಡ್ಡೆ ಉಂಡು ಎಡ್ಡೆ ಉಂಡು ಸೂಪರ್ ಉಂಡು ಒಂಜೇ ಲೆಕ್ಕದ ಪ್ಲೇಸ್ ಮಾತ್ರ ತುಯ್ಯರ ಫೀಲಿಂಗೇ ಬೇತೆ ಗಾಯ್ಸ್ ಮುಲ್ತೆಲ ಕಂಟಿನ್ಯೂ ಅಂತಂದು ಪೋಯಿ ನೀರುದ ಕುಪ್ಪಿಲ ದೆತ್ತೊನ್ಗ ನೀರುದ ಕುಪ್ಪಿ ಅರ್ಧ ಮುಗಿಲ ತೋಜುಂಡು ನೀರು ಪರ್ದು ಪರ್ದು ಯಾನೇ ಮುಗಿತ್ತೆ ಗಾಯ್ಸ್ ಅಕ್ಲು ನೆರೊಂದು ಉಳ್ಳೇರು ಎನ್ನ ಮೆಗ್ಗಿ ಅತ ಮೆಗ್ಗಿ ಸಾರಿ ಫ್ರೆಂಡ್ ಅಕ್ಲು ನೆರೊಂದುಲ್ಲೇರು ಓ ಎಂಚ ಉಂಡು ಗಾಯ್ಸ್ ಅಕ್ಲು ಬರ್ಪುನ ಸ್ಟೈಲೇ ತೂಲೆ guys back ground ತೂನನೇ ಒಂಜಿ ಕೊಸಿ ಆಪುಂಡು ನಿಕುಲ್ಲ ಬಲೆ ಯೋ ಎಂಚ ಉಂಡು ಮಜಾ ಮಜಾ ಹಲೋ ಗಾಯ್ಸ್ ಎಂಕ್ ಇಷ್ಟ ಉಂಡು ಗಾಯ್ಸ್ ಸೂಪರ್ ಉಂಡು ನಮ ಆ ಟಾಪ್ ಪೋವೊಡು ಅವು top hills guys ರಾಣಿಪುರತ್ತ ಆಡೆ ಪೋವೊಡು ಒಂತೆರ್ತು ಮುಲು ಕಲ್ಲುಡು ಅಂತ ಕುಲ್ಲುದು ಪಾದೆ ಕಲ್ಲುಡು ಅಂತ ಬಂಡೆ ಕಲ್ಲುಡು ಕುಲ್ಲುದು ಪೋಯಿ ಗೈಸ್ ಆಡೆಗ್ ಕಂಟಿನ್ಯೂ ಮಂತೊಂದು ಪೋಯಿ ಇಷ್ಟ ಒಂಜಿ ಲೈಕ್ ಅನ್ಬಿಡು ಶೇರ್ ಅನ್ಬಿಡು ಕಾಮೆಂಟ್ ಅನ್ಬಿಡು ಯೋ ಎಂಚ ಉಂಡು ಗಾಯ್ಸ್ ಒಂತ ಚಿಪ್ಸ್ ಒಂದು ತಿಂದುದು ಪೋಯಿ ಗಾಯ್ಸ್ ಯಾನ್ಲ ತಿಂದೊಂದು ಪೋಯಿ ಚಿಪ್ಸ್ ನೀರು ಕ್ವಾರ್ಟರ್ ಬರ್ಪುಣೆ ಚಿಪ್ಸ್ ತಿನ್ಪುಣೆ ಗಾಯ್ಸ್ ಮಿತ್ತು ಪೋಯಿ ಗಾಯ್ಸ್ ಇಡೆ ಬತ್ತನ ಕಜಾವ್ ಅಂತ ಪಾಡಿರಲ್ಲಿ ಗಾಯ್ಸ್ ಕಜಾವ್ ಪಾಂಡ ಫೈನ್ ಅಂತ ಉಂಡು ಗಾಯ್ಸ್ ಮುಲು ಓ ಎಂಚ ಉಂಡು ಆ ಬಂಡೆ ಕಲ್ಲು ದಿಡ್ನ ಅಂಚನೆ ಹೋಜುಂಡು ಏರು ದಿಡ್ನೆ ಗಾಯ್ಸ್ ಯಾನ ನಿಕ್ಲ ಎಂಚ ಉಂಡು ಗಾ.